Hi ನಮಸ್ತೆ ಮಾತೆರೆಗ್ಲ, Manjula love from Tulunadu YouTube ಚಾನೆಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಯಾನಿಗಲಿಗ್ ಬಂಗುಡೆ ಮೀನ್ ಎಂಚ ಮಲ್ಪುನು ಅಂಚನೆ ಬಂಗುಡೆ ಮೀನ್ ಸಾರದ ವಿಧಾನ ಎನ್ನ ರೀತಿಡ್ ಯಾನ್ ಬಂಗುಡೆ ಮೀನ್ ಸಾರು ಎಂಚ ಮಲ್ಪುವೆ ಪನ್ಪಿನ ನಿಗಲಿಗ್ ವಿಧಾನ ಶೇರ್ ಮಲ್ಪೊಡು ಬಂದುಲ್ಲೆ. ಅಂಚನೆ ವೀಡಿಯೋನು ಸುರು ತೂಪಿನಗುಲಾಂಡ ಸಬ್ಸ್ಕ್ರೈಬ್ ಮಲ್ತದ ಅಂಚನೆ ಈ ಒಂಜಿ ವೀಡಿಯೋನು ಫುಲ್ ತೂಲೆ ಇಂದಕೇನೊಂಬೆ ಯಾನ್. ಯಾನಿನಿ ಫ್ರೆಶ್ ಮೀನು ಬಂಗುಡೆ ಮೀನನ್ನು ಗೆತೊಂದೆ. ಇನಿ ಬಂಗುಡೆ ಮೀನು ಎಂಕುಲು ಗೆತೊನ್ನಿ. ಅಂಚನೆ ಈ ಮೀನು ಬಾರಿ ಫ್ರೆಶ್ ಇತ್ತುಂಡು. ಫ್ರೆಶ್ ಎಂಚ ಪಂಡ ಮೈತ ಐತ ಶೈನಿಂಗ್ ಆಪುಂಡು ಮಸ್ತ್. ಅದಗ ಫ್ರೆಶ್ ಮೀನಿಂದ್ ಗೊತ್ತಾಪುಂಡು ಬಂಗುಡೆ. ಅಂಚ ಕೆಬ್ಬುಡ್ಲ ನಮ ಗೆತ್ತ್ ತೂವೊಲಿ ಇಂಚ ನೆತ್ತೆರ್ ಇತ್ತುಂಡ ಉಂದು ಫ್ರೆಶ್ ಮೀನ್ ಆದಿಪ್ಪುಂಡು. ಅಂಚ ಈ ಒಂಜಿ ಬಂಗುಡೆ ಮೀನ್ ಸಾರು ಯಾನ್ ಎಂಚ ಮಲ್ಪುನು ಅಂಚ ಬಂಗುಡೆ ಮೀನ್ ಎಂಚ ಮಲ್ಪುನು ಪನ್ಪಿನ ವಿಧಾನ ನಿಗಲೊಟ್ಟುಗು ಶೇರ್ ಮಲ್ತೊಂದುಲ್ಲೆ. ಅಂಚನೆ ಕರಾವಳಿದಗಲ್ನ ಸ್ಟೈಲ್ ಬಂಗುಡೆ ಮೀನ್ ಸಾರು ಎಂಚ ಮಲ್ಪು ಪನ್ಪಿನ ವಿಧಾನ ಶೇರ್ ಮಲ್ತೊಂದುಲ್ಲೆ. ಬಂಗುಡೆ ಮೀನ್ ಮಲ್ಪರೆದಲ ಹೆಚ್ಚಿ ಬಂಗಜ್ಜಿ ಐತ ಮಾತ ರೆಂಕೆಲೆನ್ ಮಾತ ಗೆಪ್ಪೊಡು. ಮಾತ ರೆಂಕೆಲೆನ್ ಗೆತ್ತುದು ಆಯಿ ಬೊಕ್ಕ ಕೆಬ್ಬುದಲ್ಪ ರಡ್ಡ್ ಸೈಡ್ಲ ತರ್ತ್ ಗೆಪ್ಪೊಡು. ಕೆಲವೆರ್ ಮಂಡೆಲ್ನ ಗೆಪ್ಪುವೆರ್. ಮಂಡೆ ಮೀನ್ದ ಮಂಡೆ ನಮಕ್ ಲಾಯ್ಕ್ ಅವೆನ್ ಗೆಪ್ಪರೆ ಬಲ್ಲಿ. ಅಂಚನೆ ಬಂಜಿದಲ್ಪ ಒಂತೆ ತರ್ತ್ ಗೆತ್ತುದು ಐತ ಉಲಾಯಿಡ್ ಇತ್ತಿನ ಕರ್ಲ್ ಕಪ್ಪಟಲೆನ್ ಮಾತ ನಮ ಕ್ಲೀನ್ ಮಲ್ಪೊಡು. ಕೆಲವರ ಬಂಗುಡೆ ಮೀನುಡ್ ತೆತ್ತಿ ಉಪ್ಪುನ ಚಾನ್ಸ್ ಉಪ್ಪುಂಡು. ಅಂಚ ತೆತ್ತಿ ಇತ್ತುಂಡ ಅವೆನ್ಲ ಸಾರುಗ್ ಪಾಡ್ಲೆ ಇಜ್ಜಿಂಡ ಫ್ರೈಲ ಮಲ್ಪುಲೆ. ಬೊಕ ಬೀಲ ತರ್ತ್ ಗೆತ್ತುಂಡಾಂಡ್. ಈತೆ ಬಂಗುಡೆ ಮೀನ್ ಮಲ್ಪರೆ ದಾಲ ಹೆಚ್ಚಿ ಬಂಗಜ್ಜಿ ಅಲ ಮಲ್ಲ ಬಂಗುಡೆ ಪಂದಾಂಡ ಬಾರಿ ಲಾಯ್ಕ್ ಮಲ್ಪರೆಗ್. ಅಂಚನೆ ಇತ್ತೆ ಮಾತ ಮೀನುಲೆನ್ಲ ಯಾನ್ ಇತ್ತೆ ಮಲ್ತೊಂದುಲ್ಲೆ. ಮಾತ ಮೀನ್ಲ ಮಲ್ತುದು ಆಯಿ ಬೊಕ್ಕ ನಮ ಲಾಯ್ಕ್ ಮಲ್ತುದು ಲುಂಬೊಡು. ಯಾನ್ ಇತ್ತೆ ಒಂಜೆನ್ ಲಾಯ್ಕ್ ಲುಂಬುವೆ. ಉಲಾಯಿಡ್ ಇತ್ತಿನ ಕರ್ಲ್ ಕಪ್ಪಟೆಲ್ ಮಾತ ಲುಂಬುಂಡ ನಮ ಮೀನ್ ಸಾರ್ಲ ಲಾಯ್ಕ್ ಆಪುಂಡು. ಇಜ್ಜಿಂಡ ಪೊರಳು ಬರ್ಪಿನ ಚಾನ್ಸ್ ಉಪ್ಪುಂಡು. ಇತ್ತೆ ಈ ಮೀನ್ ಸಾರುಗ್ ಜೀರಿಗೆ ಅಂಚನೆ ಓಮ ಮೆಂತ್ಯ ಎಡ್ಡೆ ಮುಂಚಿ ಕೊತ್ತಂಬರಿ ಕೊತ್ತಂಬರಿ ಸಂಬರ್ ಪನ್ಪೆರ್. ಅಂಚನೆ ಸಾಸಿಮಿ ಕೆಂಪು ಮುಂಚಿ ಅಂಚನೆ ಯಾನ್ ಮೂಲು ಬೇವುರಿ ಉಂದೆನ್ ಮಾತ ಗೆತೊಂದೆ. ಅಂಚನೆ ನೆಕ್ಕ್ ಯಾನ್ ಅರ್ಧ ಗಡಿದಾತ್ ತಾರಾಯಿನ್ಲ ಪಿರೆದ್ ಗೆತೊಂದೆ. ಅಂಚನೆ ನೆಕ್ಕ್ ಕಡೆರೆಗ್ ಒಂಜಿ ನೀರುಳ್ಳಿ ಅಂಚನೆ ಎಲ್ಯಡ್ ಮೆಸಳ್ ಬೋಡಾಯಿನಾತ್ ಬೆಳ್ಳುಳ್ಳಿಲ ಬೋಡು ನಮಕ್. ಇತ್ತೆ ಗ್ಯಾಸನ್ನು ಚಾಲು ಮಲ್ತುದು ಅಂಚನೆ ನೆಕ್ಕ್ ಬಣಲೆ ದೀವೊಂದು ಎಣ್ಣೆ ಪಾಡಂದೆ ಒಂಜಿ ಮಸಾಲ ಕಾಯ ಒಡೊಂದುಲ್ಲೆ. ಅಂಚನೆ ನೆಕ್ಕ್ ಯಾನ್ ಮೂಲು ಒಂಜಿ ಚಮಚ ಆಯಿನಾತ್ ಸಾಸಿಮಿ, ಒಂಜಿ ಚಮಚ ಆಯಿನಾತ್ ಎಡ್ಡೆ ಮುಂಚಿ, ಅಂಚನೆ ಯಾನ್ ಮೂಲು ರಡ್ಡ್ ಚಮಚ ಆಯಿನಾತ್ ಜೀರಿಗೆನ್ ಪಾಡೊಂದುಲ್ಲೆ. ಇತ್ತೆ ಮೂಲು ಕಾಲ್ ಚಮಚ ಆಯಿನಾತ್ ಮೆಂತ್ಯ, ಅಂಚನೆ ಕಾಲ್ ಚಮಚ ಆಯಿನಾತ್ ಓಮ, ಅಂಚನೆ ನೆಕ್ಕ್ ಯಾನ್ ಬೇವುರಿದ ಎಸಳನ್ ಪಾಡೊಂದುಲ್ಲೆ. ಅಂಚನೆ ಒಂಜಿ ಮೂಜಿ ಚಮಚ ಆಯಿನಾತ್ ಯಾನ್ ಮೂಲು ಕೊತ್ತಂಬರಿ ಪಂಡ ಸಂಬರನ್ ಪಾಡೊಂದುಲ್ಲೆ. ಇತ್ತೆ ಉಂದೆನ್ ಲಾಯ್ಕ್ ಮಲ್ತುದು ಲೋ ಫ್ಲೇಮ್ ದೀದ್ ಲಾಯ್ಕ್ ಮಲ್ತುದು ನಮ ಉಂದೆನ್ ಕಾಯವೊಡು ಕಮ್ಮೆನ ಬರೊಡು ಈ ಒಂಜಿ ಕಾಯನಗ. ಅದಗ ಉಂದೆನ್ ಬೇತೆ ಒಂಜಿ ಬಾಜನಗ್ ಉಂದೆನ್ ಪಾಡೊಂದುಲ್ಲೆ ಯಾನ್. ಮೀನ್ ಸಾರು ನಮ ಮಲ್ಪುನಗ ಈ ಒಂಜಿ ಮಸಾಲ ಪೊತ್ಪುನಲ ಆತೆ ಮುಖ್ಯ ಆದಿಪ್ಪುಂಡು. ಅಂಚನೆ ಈ ಒಂಜಿ ಬಣಲೆಗ್ ಒಂತೆನೆ ಒಂತೆ ಎಣ್ಣೆ ಪಾಡೊಂದುಲ್ಲೆ. ಎಣ್ಣೆ ಪಾಡೊಂದೆಲ್ಲ ಮೀನುನು ಉಂದು ಮುಂಚಿನ ಕಾಯವರೆ ಆಪುಂಡು. ಆಂಡ ಎಣ್ಣೆ ಪಾಡ್ದ್ ಕಾಯಂಡ ಮುಂಚಿ ಲಾಯ್ಕ್ ಕಾಯುಂಡು. ಐಕೋಸ್ಕರ ನೆಕ್ಕ್ ಯಾನ್ ಒಂಜಿ 15 ಮುಂಚಿನ ಪಾಡೊಂದೆ ಖಾರಗ್ ಅನುಗುಣವಾದ್. ಇತ್ತೆ ಮಿಕ್ಸಿ ಜಾರ್ಗ್ ಈ ಮಾತ ಮಸಾಲೆಲೆನ್ ಮಾತ ಪಾಡೊಂದುಲ್ಲೆ. ಅಂಚನೆ ನೆಕ್ಕ್ ಯಾನ್ ಪಿರೆದಿನಂಚಿನ ತಾರಾಯಿನ್ಲ ಪಾಡೊಂದುಲ್ಲೆ. ಅಂಚನೆ ಮೂರ್ದಿನಂಚಿನ ನೀರುಳ್ಳಿ ಅಂಚನೆ ಎಲ್ಯಡ್ ಮೆಸಳ್ ಆಯಿನಾತ್ ಬೆಳ್ಳುಳ್ಳಿ ಅಂಚನೆ ಮಂಜಲ್ದ ಪೊಡಿ ಅರ್ಧ ಚಮಚ ಇಂದೆನ್ ಪಾಡ್ದ್ ಒಂಜಿ ಸುತ್ತು ಗೆರ್ರ ತಿರ್ಗದ್ ಕನ್ಪೆ. ಅಂಚನೆ ಇತ್ತೆ ಒಂಜಿ ವಾಟಿಗ್ ಯಾನ್ ಮೂಲು ಪುಳಿನ್ ಒಂಜಿ ಲಿಂಬೆದ ಸೈಜ್ ಆತ್ ಮಲ್ಲ ಪುಳಿನ್ ಗೆತೊಂದು ಉಂದೆನ್ ಇತ್ತೆ ನೀರ್ ದೊಟ್ಟುಗು ಲಾಯ್ಕ್ ಮಲ್ತುದು ನೆತ್ತ ಪೂಂಟುದು ಗೇದೆ ನೆತ್ತ ಒಂಜಿ ರಸನ್ ಪುಳಿತ ಉಂದೆನ್ ಯಾನ್ ಇತ್ತೆ ಒಂಜಿ ಸುತ್ತು ತಿರ್ಗಾಯಿನಂಚಿನ ಮಸ ಪಾಡ್ದ್ ಒಂತೆ ನೆಕ್ಕ್ ನೀರ್ ಪಾಡೊಂದುಲ್ಲೆ. ನೀರ್ ಪಾಡ್ದ್ ಇತ್ತೆ ಲಾಯ್ಕ್ ಈ ಒಂಜಿ ಅರೆಪು ಸಣ್ಣ ಆವೊಡು. ಐಕೋಸ್ಕರ ನಮಕ್ ಏತ್ ನೀರ್ ಬೋಡು ಆತೆನ್ ಪಾಡ್ದ್ ಇತ್ತೆ ಈ ಒಂಜಿ ಅರೆಪುನು ಕಡೆದ್ ಕನವೊಂದುಲ್ಲೆ. ಮೀನ್ ಸಾರುಗ್ ಅರೆಪು ಲಾಯ್ಕ್ ಸಣ್ಣ ಆಂಡ್ ಪಂದಾಂಡ ಮೀನ್ ಸಾರು ಪರ್ಫೆಕ್ಟ್ ಲಾಯ್ಕ್ ಆಪುಂಡು ಇಂದ್ ಲೆಕ್ಕ. ಅಂಚನೆ ಗ್ರೈಂಡರ್ ಇಡ್ಲ ಪಾಡುವೆ ಪಂದಿತ್ತೆ ಗ್ರೈಂಡರ್ ಅಂತೆ ಕರೆಂಟ್ ಇಜ್ಜಿಡ ಬಂಗ ಆಪುಂಡು. ಅಂಚನೆ ಮೀನ್ದ ಅರೆಪುಗು ಯಾನ್ ಮೂಲು ಬಿಸಲೆ ದೀವೊಂದು ಐಕ್ ಯಾನ್ ಒಂಜಿ ಕಂಡೆದಾತ್ ನೀರುಳ್ಳಿ ಅಂಚನೆ ರಡ್ಡ್ ಕಾಯಿ ಮುಂಚಿ ಶುಂಠಿನ್ ಸಣ್ಣ ಮುರ್ದು ಪಾಡೊಂದು ಈ ಒಂಜಿ ಅರೆಪುಲೆನ್ ಪಾಡ್ದ್ ಈ ಒಂಜಿ ಮೀನ್ ಸಾರುಗ್ ಏತ್ ನೀರ್ ಬೋಡು ಐತ ಅನುಗುಣವಾದ್ ಯಾನ್ ಮೂಲು ನೀರ್ ಪಾಡೊಂದೆ. ಪಂಡ ನಮ್ಮ ಮೀನ್ ಸಾರು ತೆಲುಪುಲ ಆವರೆ ಬಲ್ಲಿ ದಪ್ಪಲ ಆವರೆ ಬಲ್ಲಿ ಅಂಚ ಅನುಗುಣವಾದ್ ಪಾಡೊನೊಡು ನಮನೆ. ಅಂಚನೆ ಯಾನ್ ಮೂಲು ಅಂದಾಜಿಡ್ ಉಪ್ಪು ಪಾಡೊಂದುಲ್ಲೆ ನಿಕುಲು ರುಚಿಗ್ ಸರಿಯಾದ್ ಉಪ್ಪುನು ಪಾಡ್ಲೆ. ಅಂಚನೆ ಉಂದೆನ್ ಮೋತುದು ಒಂತೆ ಪೊರ್ತು ಲಾಯ್ಕ್ ಕೊದ್ಯೊಡು ಈ ಒಂಜಿ ಅರೆಪು ಅರೆಪು ಲಾಯ್ಕ್ ಕೊದ್ಯರೆ ಬುಡ್ದು ಆಯಿ ಬೊಕ್ಕ ಯಾನ್ ಮೂಲು ಎಕಡ್ದ ಬಂಗುಡೆ ಮೀನುನು ಯಾನ್ ಮೂಲು ರಡ್ಡ್ ತುಂಡು ಮಲ್ಪುಗ ಪಂದ್ ಸಾರುಗು ರಡ್ಡ್ ತುಂಡು ಮಲ್ತ್ ಪಾಡೊಡಿಂದ್ ಅಂಚನೆ ರಡ್ಡ್ ತುಂಡು ಮಲ್ತುದು ಮೀನ್ ನೆಕ್ಕ್ ಪಾಡಿಯಾನ್ ಅಂಚನೆ ಒಂಜಿ ಮೀನ್ದ ಸಾರು ನನೊಂತೆ ಒಂಜಿ 5 ನಿಮಿಷ ಯಾನ್ ಮೂಲು ಕೊತ್ಪಾವೊಂದುಲ್ಲೆ 5 ನಿಮಿಷ ಕೊದ್ದಿಂಡ ಯಾವುಂಡು ಈ ಒಂಜಿ ಮೀನ್ ಸಾರು ಇಜ್ಜಿಂಡ ಮೀನ್ ಮಾತ ಬೇಗಡೆ ಪೊಡಿ ಪೊಡಿ ಆಪುಂಡು ನನೊರ ನಮ ಬೆಚ್ಚ ಮಲ್ಪನಗ. ಅಂಚ ಈ ಒಂಜಿ ಮೀನ್ ಸಾರು ತಯಾರಾಂಡ ಲಾಸ್ಟ್ಗೆ ಯಾನ್ ಮೂಲು ಸಣ್ಣ ಕೊಚ್ಚಿದಿನಂಚಿನ ಕೊತ್ತಂಬರಿ ಸೊಪ್ಪುನು ಯಾನ್ ಮೂಲು ಪಾಡೊಂದುಲ್ಲೆ. ಕೊತ್ತಂಬರಿ ಸೊಪ್ಪು ಇಜ್ಜಿ ಪನ್ಪಿನಗುಲು ಮಲ್ಲೆ ಇಜ್ಜಿ ಪಾಡ್ಜಿಡಲ ಪಾಡುಂಡ ನಮ್ಮ ಕರಾವಳಿದ ಸ್ಟೈಲ್ ನಮ್ಮ ಮೀನ್ ಸಾರುದ ಕಮ್ಮೆನ ಆತೇ ಲಾಯ್ಕ್ ಬರ್ಪುಂಡು. ಅಂಚನೆ ಈ ಒಂಜಿ ಮೀನ್ ಸಾರು ತಯಾರಾಂಡ್. ತೂಯರತಿ ಬಂದುಲೆ ಯಾನ್ ಒಂಜಿ ಮೀನ್ ಸಾರು ಎಂಚ ಮಲ್ತೆ ಬಂಗುಡೆ ಮೀನ್ ಸಾರು ಎಂಕ್ ಪನೊಂದಿತ್ತರ್ ನಿಕುಲು ಮೀನ್ ಸಾರ್ದ ರೆಸಿಪಿನ್ ಶೇರ್ ಮಲ್ಪುಲೆ ಅಂದ್ ಯಾನ್ ಒರ ಮುರು ಮೀನ್ದ ಮಲ್ದೆ ಐಡ್ ಬೊಕ್ಕ ಬಂಗುಡೆದ ಒರ ಮಲ್ಪುವೆ ಪನ್ನೇಕಿ ಇನಿ ಮಲ್ತಿನಾನ್ ಎಂಕಲ್ನ ಕಜ ಅರಿಕ್ ಈ ಒಂಜಿ ಮೀನ್ ಸಾರ್ದ ವನಸಂತು ಬಾರಿ ಲಾಯ್ಕಿಂದ್ ಪನೊಲಿ. ನಮ್ಮ ಮಂಗಳೂರುದಗಲೊಂಜಿ ಬಾರಿ ಲಾಯ್ಕದೊಂಜಿ ವನಸ್ ನಮ್ಮ ಕಜ ಅರಿಲ ಮೀನ್ ಸಾರ್ಲ. ಅಂಚ ಈ ಒಂಜಿ ರೆಸಿಪಿ ನಿಗುಲು ಖಂಡಿತವಾದ್ಲ ಟ್ರೈ ಮಲ್ಪುಲೆ. ಅಂಚನೆ ಎನ್ನ ಇನಿತ ವೀಡಿಯೋನ ಮುಗಿತುಂದುಲ್ಲೆ. ಎನ್ನ ವೀಡಿಯೋ ನಿಗಲಿಗೆ ಇಷ್ಟ ಆಂಡ ಒಂಜಿ ತಪ್ಪದೆ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ಬರಿಟಿತ್ತಿನ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪುಲೆ. ವೀಡಿಯೋನ ಶೇರ್ ಮಲ್ಪುಲೆ ಅಂಚನೆ ಕಮೆಂಟ್ ಮಲ್ಪುಲೆ ಪನಂದು ಈ ವೀಡಿಯೋನ ಮುಗಿತುಂದುಲ್ಲೆ. ವೀಡಿಯೋ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರ ಸೊಲ್ಮೆಲಿಕೇನಂದು ನನ್ನ ಮಿತ್ತಲ ತುಳುವೆದಿಗೆ ಇಂಚನೆ ಸಪೋರ್ಟ್ ಕೊರ್ಲೆ ಇಂದಿಗೇನಂದು ಈ ವೀಡಿಯೋನ ಮುಗಿತುಂದುಲ್ಲೆ. ವೀಡಿಯೋ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರ್ಲ ಸೊಲ್ಮೆಲು. Thank you for watching. Next video ತಿಕ್ಕುವ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್. ಬಾಯ್ ಬಾಯ್.